tanto panpunean dai tanto panpunean che quando gotta bjirna tappirna sorry enna magana tappu ayalla tappu yerna tappu ಇಂಚಿನಾನ್ ಕಲ್ಪದೆ ಎದ್ದು ಬಂಗವತ್ತು ಕಲ್ಪದು ಎಡ್ಡೆ ಸಾದಿನ ரெண்டு ಜೋಕ್ಲೆಗಳು ಎಡ್ಡೆ ಮನ್ಪುಡುದು ಜಾಸ್ತಿ ಆನ್ಲೆಂಟೆ ಹೋದದೆ ಕಲ್ಪದು ಒಂಜಿ ಇಲ್ಲೆಲ್ಲ ಕಟ್ಟೊಂದಿತ್ತು ಆನ ಲೈಫ್ಲ ಎಡ್ಲೆ ಸಟ್ಲ ಅವಡೊಂದು ಬಂಗವತ್ತು ಬೆಂದದು ಎಂಕ್ಲೆಗೆ ಪೂರ ತಿಕ್ಕದು ನನಗೆ ಎಂಕ್ಲೆಗೆ ಇಂಚಿನ ನೆಮ್ಮದಿನ ದೇವರ ಕಲೆ ಉಂಡೆ ఆయన బుద్ధి ఎడ్డే బుద్ధి ఎంక్లిಗೆ ಅಪ್ಪ ಅಮ್ಮಗೆ ದಾಲ ಒಂಜಿಜ್ಜಿ ಎಲ್ಲಿ ಹಿಡ್ದೆ ಬೇಲೆ ಮಂತೊಂದು ಬೆಂದದು ఆయన ಪೀಸ್ ಆಯಗ ಬೊಡಪುಲೇಕ ಬೈಕ್ ಆಯಗ ಬೊಡಪುಲೇಕ ಮಂತನ ఆయన ಎಂಕ್ಲಿದಲ್ಲ ಆಯಗ ₹1 ಖರ್ಚು ಮಂತದ ಜ ದಾಯ್ತನ ಒಂಜಿ ಇಂದು ఆయన ಗ್ರಾಚಾರ ಒಂಜಿ ಲವ್ ಅದು ಇಂಚ ಬ್ರೇಕಪ್ ಅದು ಇಂಚಿನ ಪುರ ಪರಿಸ್ಥಿತಿ ಆದ್ಕೊಂಡು ಇಂಚ ಮನ್ಪುರ ಬಲ್ಲಿತ್ತಿನ ಎನ್ನ ಮಗೆಲ್ಲ ಮಂತಿನ ತಪ್ಪೆ ಪಜ್ಜಿರ್ ಗೊತ್ತಿತ್ತು ಹೆಂಗ್ ಗೊತ್ತೇಜಿ ಬೇರೆಗ ಕಾಲ್ ಅಂತದ್ದು ಮುಗ್ಲು ಪಾರಾರು ಜನ ಅಪ್ಪೆ ಪಾತ್ರೊಂದಿತ್ತೀರಿ ಯಾಂಕ್ ಶಾಕ್ ಆಯೆ ಪನ್ನಗಲ ಯಾನಾಯೆ ಅಂಚಿನ ಕೃತ್ಯ ಮಂತೆಂದು ಎನ್ನಿದಿನ್ನೆಜ್ಜಿ ಎಂಕ್ಲು ಪೊಕ್ಕಡೆ ಪನ್ಪುನ ಎಂಕ್ಲೇನ್ ಮಂಗೆ ಬತ್ತವನೆಂದು ಎನ್ನಿದಿನ ಹೊರತು ಎಂಕ್ಲಾಯೆ ಸತ್ಯ ಅಂದ್ ಎಂಕ್ಲೇನ್ ನಂಬುದು ನೆನೆಜ್ಜ ಜಪ್ಪು ಜೂನೇರ ಹಬ್ಬದು ತೊಂಡೆಡು ಅಂಡ ಯಾನು ಜೋಕ್ಲೆ ಸಲದೆ ಆತು ಬಂಗವತ್ತದು ಮಂತದಿ ನೀರ್ಗೂ ಹೋಮದಿಲ್ಲ ಕಾಣುದು. ಎರಡು ಮನೆಗಳು ಸ್ಮಶಾನ ಆಗಿದೆ. ಒಂದು ಕೃತ್ಯ, ಎರಡು ಮನೆಗಳು ಸ್ಮಶಾನ ಆಗಿದೆ. ಒಂದು ಲಾವಣ್ಯಂದಾದ್ರೆ ಮತ್ತೊಂದು ಚೇತನ್ದು. ಚೇತನ್ ಅವರು ಅವರ ಕುಟುಂಬ ಹೊಸ ಮನೆ ಕಟ್ತಾ ಇದೆ. ಅವರ ತಂದೆ ಬಹಳಷ್ಟು ಕಷ್ಟಪಟ್ಟು ಒಂದು ಹೊಸ ಮನೆ ಕಟ್ತಾ ಇದ್ದಾರೆ. ಆದ್ರೆ ಈಗಿರುವ ಮನೆಯಲ್ಲಿ ನೋಡಿ, ಈಗಿರುವ ಮನೆಯನ್ನು ನಾವು ನಿಮಗೆ ತೋರಿಸ್ತೀವಿ. ಇದು ಚೇತನ್ ಅವರ ಈಗಿರುವಂತಹ ಮನೆ. ಅವರ ತಂದೆ ಮತ್ತು ತಾಯಿ ಇದ್ದಾರೆ. ತಾಯಿ ಮೊನ್ನೆಯ ಸುದ್ದಿ ಕೇಳಿದ ನಂತರ ಊಟ ಮಾಡಲಿಲ್ಲ ಅನ್ನುವಂಥದ್ದು. ನಾವೀಗ ಅಲ್ಲಿಗೆ ಬಂದಿದ್ದೇವೆ. ತಾಯಿ ಮಲಗಿದ್ದಾರೆ, ಊಟ ಮಾಡಿಲ್ಲ, ಮೊನ್ನೆಯಿಂದ ಊಟ ಮಾಡಿಲ್ಲ. ಅಮ್ಮ ಎಂಕ್ಲು ಇತ್ತೆ ಪಾತೆರ ಪವನವು ಎತ್ತು ಸರಿಯಿಂದ ಬಂದ್ಬಿಡಿದು ಜಾಸ್ತಿ ಇಂಚೊಂಜಿ ಆಂಡ್ ಒಂಜಿಲ್ಲದ ಪರಿಸ್ಥಿತಿನ ತೊಜ್ಪದ ನಾನೊಂಜಿಲ್ಲದ ಪರಿಸ್ಥಿತಿನ ತೊಜ್ಪೌಡು ಪನ್ಪುನ ಕಾರಣಂಗ ಬೈದಮ್ಮ ಸಾಯ್ತಂದು ಪನ್ಪುನೆ ದಾಯ್ತಂದು ಪನ್ಪುನು ಕೊಂಜಿಲ ಗೊತ್ತಾಬ್ಜಿಯರ್ನ ತಪ್ಪಿಯರ್ನ ಸರಿ ಎನ್ನ ಮಗನ ತಪ್ಪು ಆಯಲ್ಲ ತಪ್ಪು ಎರ್ನ ತಪ್ಪು ಗೊತ್ತ ಇಂಚಿನ ಕಲ್ಪದೆ ಎದ್ದು ಬಂಗವತ್ತು ಕಲ್ಪದು ಎಡ್ಡೆ ಸಾದಿನ ரெண்டு ಜೋಕ್ಲೆಗಳು ಎಡ್ಡೆ ಮನ್ಪುಡುದು ಜಾಸ್ತಿ ಡಿಪ್ಲೊಮಾ ಕಲ್ಪದ ಮಲೆನೇ ಎಂಬೆ ಮಂತದ ಅಲ್ಲ ಬೇಲೆಗಳು ದುಲ್ಲಾಲಿ ಫಿಕ್ಸ್ ಆದನೆ ಮಲ್ಲ ಪಾರ್ಟಿಲ ಚಿಕ್ಕದ ಅಂಚಿನ ಪರಿಸ್ಥಿತಿ ಇಂಚಿನ ಅಣ್ಣ ತಂದು ಬೇಜಾರ ಆನ್ಲೆಂಟೆ ಹೋದದೆ ಕಲ್ಪದು ಒಂಜಿ ಇಲ್ಲೆಲ್ಲ ಕಟ್ಟೊಂದಿತ್ತು ಆನ ಲೈಫ್ಲ ಎಡ್ಲೆ ಸಟ್ಲ ಅವಡೊಂದು ಬಂಗವತ್ತದು ಬೆಂದದು ಎಂಕ್ಲೆಗೆ ಪೂರ ತಿಕ್ಕದು ನನಗೆ ಎಂಕ್ಲೆಗೆ ಇಂಚಿನ ನೆಮ್ಮದಿನ ದೇವರ ಕಲೆ ಉಂಡೆ ఆయన బుద్ధి ఎడ్డే బుద్ధి ఎంక్లిಗೆ ಅಪ್ಪ ಅಮ್ಮಗೆ ದಾಲ ಒಂಜಿಜ್ಜಿ ಎಲ್ಲಿ ಹಿಡ್ದೆ ಬೇಲೆ ಮಂತೊಂದು ಬೆಂದದು ఆయన ಪೀಸ್ ಆಯಗ ಬೊಡಪುಲೇಕ ಬೈಕ್ ಆಯಗ ಬೊಡಪುಲೇಕ ಮಂತನ ఆయన ಎಂಕ್ಲಿದಲ್ಲ ಆಯಗ ₹1 ಖರ್ಚು ಮಂತದ ಜ ದಾಯ್ತನ ಒಂಜಿ ಇಂದು ఆయన ಗ್ರಾಚಾರ ಒಂಜಿ ಲವ್ ಅದು ಇಂಚ ಬ್ರೇಕಪ್ ಅದು ಇಂಚಿನ ಪುರ ಪರಿಸ್ಥಿತಿ ಆದ್ಕೊಂಡು ಪಂತೆ 12 ಲವ್ ಇತ್ತು. ಅಪ್ಪಗೆ ಎಂಕ್ಲಿ ಚೋಕ್ಲೇಟ್ಗೆ ನೆರೊಂದಿತ್ತ 3 ವರ್ಷ ಲವ್ ಮತ್ತೆ ನೆರ್ನಲ್ಲ ಯಾನು ಬುಕ್ಕ ಮನ್ಪಡು ಸೈಯಡ್ ನೆರ್ದು ಸಾಕಾಣಕದಾಯ್ತು ಅನ್ಪುಣ ಬುಡ್ಚಿ ಸೈಯಡು ಮನ್ಪಡನ್ನು ಬುಡ್ದಿತ್ತೆ ಆಗ್ಲೇ ಫೋನ್ ಅಂತ ಎಂಕ್ ಪಂಡೊಂದಿತ್ತೆ ಇಂಚ ಟಾರ್ಚರ್ ಕೊರ್ಪೆ ದಾಯ್ತ ಮನ್ಪುಣ ಮದಿಮೆನೆ ಮಂತು ಬಿಡೋಡತ್ತೆ ಬೇತದ ಆಲ ಮನ್ಪೇರ ಅಪ್ಪಜಿ ಎಂಕ ಆಯ್ನ ಆತು ಪ್ರಯತ್ನ ಮಂತೆ ನನ್ನ ಮದಿಮೆನೆ ಮಂತು ಬಿಡ್ಕಂದು ಪಂಡೆ ಆಗ್ಲಡೆ ಅನು ಆಗ್ಲು ತಾಯ್ತ ಚೆಕ್ ಈ ತೆಲ್ಯ ಪ್ರಾಯ
ಆಯ್ತು ಮದುವೆ ಆಲೆ ಆಪು ಚಾಲಿಗೆ ಅಲ್ಲಿಗೆ ಒಪ್ಪಿಗೆ ಹೆಜ್ಜಿಗೆ ಎಂದು ಬಂಡೇರು ಫಸ್ಟ್ ಒಪ್ಪಂತೀರ ಬುಕ್ ಆಲೆನ ಅಪ್ಪ ಒಂದು ಮಂಡೇರಿಗೆ ಒಂದು ಲವ್ ಮನ್ ಪೊರ್ಚಿ ಎನ್ನ ಮರ್ಯಾದಿದೆ ಪೊರ್ಚಿ ಎಂದು ಎನ್ನ ಮರ್ಯಾದೆ ಒರಿಪಾಲ ಅಂದು ಬುಲ್ತೇರದು ಅಂಡ್ ದಾಲ ಬುಡ್ನೆ ಅಂಚ ಬುಡ್ನೆ ಅಲು ಎಡ್ಡೆ ಪೊನ್ನ ಅಲು ದಾಲ ತೊಂದರೆ ಇಜ್ಜಾಲು ಇಂಚ ಮನ್ಪೆರ ಬಲ್ಲಿತ್ತಿನ ಎನ್ನ ಮಗೆಲ್ಲ ಮಂತಿನ ತಪ್ಪೆ ಅಲ್ಲ ಮಂತಿನ ತಪ್ಪೆ ಆಯೆ ಪ್ರಯತ್ನ ಬರ್ಪುನ ಆತು ಬರ್ತದೆ ಆಲೆಗೆ ಕೈಕಾರ್ಗು ಬುರ್ದು ಏತೋ ಸತ್ತಿ ಇನ್ನು ಮಂತದು ಮನ್ಪುನ ಆತು ಮಂತ್ ಲಾಸ್ಟ್ಗೆ ನೀ ಅಂಚಿನ ಕೃತ್ಯ ಮಂತದನೆ 500 ವರ್ಷದ ಇಂಚಿ ಮಂತೆ ಪ್ರಯತ್ನ ಮಂತದೆ ಮಾತೆ ಎನ್ನ ಫ್ಯಾಮಿಲಿ ಅವು ಎಂಗೆ ಫ್ಯಾಮಿಲಿ ಇಲ್ಲಡೆ ಪೋನಾಗ ಕೈ ಒಯ್ತೆ ಆಗ ಇಂದು ಪಂಡೇರ್ಕ ಆಯ್ ಕೈ ಒಯ್ಪೆ ಆಯ್ ಮುಟ್ಟು ಬೇ ಅಂಗ್ಲ ಆನ ಮಿತ್ತು ಕಂಪ್ಲೇಂಟ್ ಕೊರ್ಪ ಅಂತ ಕಂಪ್ಲೇಂಟ್ ಕೊರ್ಲೆ ಹೊರಕ ನಿಲ್ ಪೆಟ್ಟು ಪಾಡ್ಪಲೆಂದು ಆನೆ ಪಂಡೆ ಪೆಟ್ಟು ಪಾಡ್ಪಲೆ ಹಾಗೆ ಎಂಕ್ಲೆ ಸಾಧ್ಯ ಪೂಜಿ ಪನ್ನೇರ ಪೂಜಿ ಕಂಪ್ಲೇಂಟ್ ಇಂಚ ಬಿಶ್ಚೇನ ಇಂಕ್ಲೆಕ್ ಮಗನ ಇಂಚ ಆತನವೇ ಗೊತ್ತುಚ್ಚಿ ಅಲ್ಲ ಮಂತಿಜೆ ದಾಲ ಮಂತಿಜೆ ಇಂಚ ಮನ್ಪೆಂದೆ ಅನು ಏನನ್ನೇ ಎನ್ನ ಮಗೆ ಇಂಚಿನ ಕೃತ್ಯ ಪಂಡೊಂದಿತ್ತೆ ಅಮ್ಮ ಈರೇನ ಅಕ್ಕ ತೂವಲಿ ಅನು ಇಂಚನ ಮನ್ಪುಡಗ ಪಂಡೆ ಅನು ಈ ಅಕ್ಕ ತೂವಲಿ ಈರೇನು ಅಕ್ಕೊಲ್ಲಲ ತೈರೆಗಿ ಅನು ತಾಯಿ ಅಕ್ಕೊಲ್ಲಲ ಒಂಜಿ ಬಾಲೆ ಉಂಡ ತೈರೆಗಿಂದು ಪಂಡೆ ಮನ್ಪೂರ್ಚಿ ಕೆರ್ಪೆ ಪನ್ನುತ್ತಿ ಎಂಕ್ಲು ಎಂಚಿನ ಕೋರಿ ಕೆರ್ಪುನಾಯಿ ಎಂಕ್ಲ ಸಸಾರ ಮಂತಾಯ ಪನ್ನೇನು ಪೂರ ಸಸಾರ ಮಂತ ಎಂಕ್ಲು ಒಂಜಿ ಸರಿಯಾದ ರೀತಿಯ ಪನ್ನೇನು ಒಂಜಿ ಕೇಳೊಂದು ಅನ್ನೊಂಡದು ಇನ್ನು ಇಂಚಿನ ಪರಿಸ್ಥಿತಿ ಪರಿಯರ್ ಇಜ್ಜಂಡು ರಡ್ಡಿ ಇಲ್ಲಡೆಗ್ಲ ಸಸಾರ ಪನ್ನೊಂದಿತ್ತೆ ಎಂಕ್ಲಡ ಪನ್ನೊಂದಿತ್ತೆ ಬುಲ್ತದೆ ಮುರಾನಿ ಬತ್ತರೆ ಬುಲ್ಪಿನಾಗ ಅಮ್ಮ ಆಂಟಿಗೆ ಒಂಜಿ ಕಾಲ್ ಮನ್ಪುಲೆ ಪಲ್ಲೆ ಆಲ್ಡ ಒಂದು ಹೊರ ಕಾಲ್ ಅಂತ ಪಾತೆರಿಯರ ಪಲ್ಲೆ ಬಂಡೆ ಯಾನು ಪನ್ಪೆ ಮಗ ಆಲೆ ಒಂಜಿ ಪಲ್ಲಿ ಉಂಡು ಕೊರಿಯರೆ ಬುಕ್ಕ ಮಿಗ್ದಿ ಯಾನು ಬುಕ್ಕ ಕೇನ್ ನಿಕ್ಲ ಪ್ರಾಯತ ಜತ ಆಲಿನ ಮದಿಮೆ ಬೇತೆ ಏರೆಲ್ಲ ಅರೆ ಬುಡೆ ಅಯ್ಯನ್ ಕೈಕಾರ್ ಪತ್ತದ ಅನ್ನಲ್ಲ ನಿಕ್ ಮದಿಮೆ ಮನ್ಪೆಂದು ಯಾನ್ ಪಂತೆ ఆయన ಕೇಂಜ ಮದ್ರಾಯಿ ಮಲ್ಲ ಪಂಡಲಿ ಎನ್ನ ಮಗಲ್ಲ ಪಂಡಲಿ ಅಲ್ಲ ಅಲ್ಲ ಕ್ಲೋಸ್ ಉಲ್ಲ ಯಾನಕೇನ್ ಬುಲಿಕ್ ಪೊರ್ಚಿ ಯಾನಕೇನ್ ಆಗ್ಲಿ ಒತ್ತೋನು ಇತ್ತೆ ಬೊರ್ಚಿ ಎನ್ನ ಮದಿಮೆ ಆಯ್ಕ ಆವಾಡನ್ ಪಂಡ ಮುರಾನ್ ಎಂಕ್ಲಿಗ ಐನರಿಗೆ ಆನ್ ಪದ್ದಿರ್ ಗೊತ್ತಿತ್ತು ಹೆಂಗ್ ಗೊತ್ತೇಜಿ ಬೇರೆಗ ಕಾಲ್ ಅಂತದ್ದು ಮುಗ್ಲು ಪಾರಾಡು ಜನ ಅಪ್ಪೆ ಪಾತ್ರ ಹೊಂದಿತ್ತೀರಿ ಯಾಂಕ್ ಶಾಕ್ ಆಯ್ ಪನ್ನಗಲ ಯಾನ ಅಂಚಿನ ಕೃತ್ಯ ಮಂತೆಂದು ಎನ್ನಿದಿನ್ನೇ ಅಜ್ಜಿ ಎಂಕ್ಲು ಪೊಕ್ಕಡೆ ಪನ್ಪುನ ಎಂಕ್ಲೇನು ಮಂಗೆ ಬತ್ತವನೆಂದು ಎನ್ನಿದಿನ ಹೊರತು ಎಂಕ್ಲ ಸತ್ಯ ಅಂದ ಎಂಕ್ಲೆ ನಂಬುದನ್ನೇನೆ ಅಜ್ಜ ಬೇಲೆಗೆ ಆತು ಸೋಕು ಮುಲ್ಪ ಬೇಲೆ ಬುಡಿಯೇ ಬುಡ್ದು ನಾನು ಯಾನು ಬ್ಯಾಂಗ್ಳೂರ್ಗೆ ಹೋಗ್ನಮ್ಮ ಬ್ಯಾಂಗ್ಳೂರು ಬೇಲೆ ಅನ್ಪೆ ಇಂದು ಅಂಡದು ಬ್ಯಾಂಗ್ಳೂರ್ಗೆ ಪೋಯಿ ಲೋನ್ ದೆತ್ತೆ ಒಂಜಿ ಆಯ್ನ ಕಾರ್ಗ್ ಲೋನ್ ಮಂತಿದೆ ಐನ ಆಯನೆ ಕಟ್ಟೋದಿತ್ತೆ ಐನ ಒಂಜಿ ದಾರಂದಲ ಒಂಜಿ ದೇವೆರ್ನ ಮಂತೆ ದುಡ್ಡನ್ನು ಖರ್ಚು ಮನ್ಪುಂಜಿ ಎಡ್ಡೆ ಬುದ್ಧಿದ ಪಾಲೆಗ್ ದಾಯ ಇಂಚ ಒಂಜಿ ಲವ್ ಪತ್ತದು ಇಂಚ ಇಂಚಿನ ಕೃತ್ಯ ಅದು ಎಂಕ್ಲೆನು ಸಾದಿಗೆ ಮಾಡಿ ಏನು ಮಗನ ಎಂದು ಮೆಕ್ಯಾನಿಕ್ ಕಲ್ತದನೆ ಐನೆ ಮಂತೊಂದಿತ್ತೆ ಅಲ್ಪ ಒಂದು ಬಿಡದಿಡು ಎಂದು ರೋಬದ ಐನ ಎಂಕ್ಲ ಪಟ್ಟಪುಡ ಕಟಪುಡು ಇಂತೆ ಬೇಲೆಗೆ ಒಂಜಿ ತಿಂಗಳು ಸರಿಯಾಗಿ ಪೋತೆ ಇತ್ತೆ ರಡ್ಡು ಇಂಚ ಒಂಜಿ ಒಂದು ಅಂಚ ಬುಳ್ತೊಂದು ಮಾತ ಎತ್ತಿನೆ ಮಲೆ ಮದಿಮೆ ಫಿಕ್ಸ್ ಆಯ್ಕ ಅಂಚ ಒಂಚೂರು ಮನ್ಪೇರೆ ಕಾರಣ ಫಿಕ್ಸ್ ಆತು ಎಲ್ಲ ಒಂಜಿ 14 ತಾರೀಕು ಡಿಸೆಂಬರ್ 14 ಒಂದು ಆತುಂಡು ದಿನ ಸುದ್ದಿ ಬರೋದು ಆರು ಕತ್ತಿ ಪತ್ತೊಂದು ಪೋನಾಗ ಅಮ್ಮಗೆ ಕಾಲ್ ಮಾಡ್ತೇವೆ ಆರೇನ್ ದೆಪ್ಪ ಯಾನ್ಲ ಪೋಪ ಅಂತ ಮಾಡಸಲ ಮಾಡ್ತೇವೆ ಎಂಕ್ಲೆಗ್ ಕಾಲ್ ಏಮಂತಿ ದುಂಬು ಪಂಡೊಂದಿತ್ತೆ ಇಂಚ ಐತೆ 500 ಸೋಡು ಇತ್ತೆ ಎಂಕ್ಲೆ ಇಲ್ಲ ಅಲ್ಲಿ ಇಂಚ ಯಾನ್ ಅಮ್ಮ ಅಲ್ಲಿನ ಕೆರ್ಪೆ ಯಾನ್ ಅಲ್ಲಿ ಒಂದು ಇಂಚ ಪಂಡೊಂದಿತ್ತೆ ಹೊರತ್ತೆ ಎಂಕ್ಲೆ ಕುಸಾಲ್ಗೆ ಒಂದು ಕೆರ್ಪುನ ಸುಲಭದ ಕೆಲಸ ಇತ್ತಾತ ಕುಸಾಲಿಂದೆ ಪಂಡೊಂದಿತ್ತನೆ ಗೆರುತ್ತೇನೆ ಎಂಕ್ಲೆ ಕೆರ್ಪು ನಾನು ಎಂಕ್ಲೆಗಾಯ ಪೋಯಿನಡ್ದು ಎಂಕ್ಲೆ ಗೊತ್ತೇಜ ಎಂಚಿನ ಮಂತದೆ ಎಂಚಿನ ಗೊತ್ತೇಜಿ ದಾಯ್ತ ವಿಷಯ ಎಲ್ಲ ಗೊತ್ತುಜ್ಜಿ ಇತ್ತೆ ರಡ್ಡು ಇಲ್ಲಲ ಅನಾಥವಾದಿಜ್ಜ ಅನಾಥ ಆತಂದ್ರೆ ರಡ್ಡಿ ಇಲ್ಲ ಎಂಕ್ಲು ರಡ್ಡಿ ಇಲ್ಲ ಒಪ್ಪೊಂದು ನೀ ಎಂಕ್ಲು ಅನಾಥ ರೆಜ್ಜನ್ ಎಂಕ್ಲು ಫ್ಯಾಮಿಲಿ ಎಂಕ್ಲು ರಡ್ಡಿ ಇಲ್ಲ ಮನಸ್ಸಿನ ಅರ್ಥ ಜೋಕಲ ಮನಸ್ಸಿನ ಅರ್ಥ ಮಂತೊಂದು ಇಂಚಿನ ಪರಿಸ್ಥಿತಿ ಎಂಕ್ಲೆ ಬರಿಯ ರೆಜ್ಜನ್ ಎಂಕ್ಲೆಗೆ ಇದು ತಾಯಿಯ ಮಾತು.
ಮನೆ ಒಂದು ಕಡೆ ಆತ ವಿಲನ್ ರೀತಿಯಲ್ಲಿದ್ದಾನೆ, ವಿಲನ್ ಆಗಿದ್ದಾನೆ. ಆದ್ರೆ ಈ ಮನೆ ನಿತ್ಯ ಕಣ್ಣೀರ್ ಹಾಕ್ತದೆ. ಇರು ಉನಂದೇ ಇದ್ದೀನ ನಮ್ಮ ಮುರಂದು ಉಂಟು ನನಗೆ ಗಂಜಿ ದೀತ ಎಂಕ್ಲ ಆನ್ಯ ಬೊಲ್ಪು ಮಧ್ಯಾಹ್ನ ಗಂಜಿ ದಿನ ಎತ್ತಿನ ಐನು ಎಂಕ್ಲ ಅವು ಅಂಚನಿತ್ತಿನ ಬೆಚ್ಚ ಮಂದಿ ಆ ಕುರಿನ ಉಣ್ಪುಣ್ಣ ಈತು ಉಂಪು ಉಪ್ಪಾಡಬಾರ್ದು ಜಪ್ಪು ಜೂನೇರ ಹಬ್ಬದು ದೊಂಡೆಡು ನನ್ನ ಯಾನು ಜೋಕ್ಲೆ ಸಲದ ಆತು ಬಂಗವತ್ತದ ಮಂತದಿ ನೀರ್ಗು ಹೋಮದಿಲ್ಲ ಕಾಣದು ಇನ್ನು ಏರಿಗೆ ಈತು ಮಾದ ಮಂತ ನಾವು ಏರಿಗೆ ఆయన భవిష్యత్తు అది పోతున్నది నన్ను దాయితీకెంకు ఎన్న దాయితమని పుల్లెక్కలు ఇచ్చేది ఎన్న కై మీరిది పోదాతుంది ఎన్న దాయితమని పుల్లెక్కలు ఇచ్చేదా ఎన్న కై మీరిది పోదాది నిన్న బాలే నన్ను ఇంక సరి మనిషి రాపు చేత ఎన్న బాలే నన్ను ఇంక సరి మనిషి రాపునా ఆయన కై మీరిది పోదా ఆయన మంతు దాతుని ఆయన తప్పు ఆదాతున్నత నన్ను ఆయన దాయితమని ఏరికి వెనుపుని ఏరికి పోడు ಈ ಬದುಕು ಏರಿಗೆ ಬೋಡು ಎಂಕ್ಲೆಗ್ಲ ಹೊರೋರು ತೋಜನ ಎಂಕ್ಲ ಮೂಜಿ ಜನಲ್ ದಾಲ ಮಂತನ್ಗ ದಾಯ್ತಾಲದೆ ತನಕ ಎಂಕ್ಲೆ ಬೊಡ್ಚಿಂದು ಈತ ಬಂಗವತ್ತು ದೇವ ಎಂಕ್ಲೆ ಇಂಚಿನ ಪರಿಸ್ಥಿತಿ ಕೊಣತ್ತು ಮಾಡಿರತ್ತ ಇದು ತಾಯಿಯ ಮಾತು. ತಾಯಿ ತನ್ನ ಮಗನಿಂದ ಇಂತಹ ಕೃತ್ಯವನ್ನ ನಿರೀಕ್ಷಿಸಿರ್ಲಿಲ್ಲ. ಆತ ಮಾಡಿದ್ದು ತಪ್ಪು ಅಂತ ಹೇಳ್ತಿದ್ದಾರೆ. ನಮ್ಮನ್ನ ನಡುದಾರಿಯಲ್ಲಿ ಬಿಟ್ಟು ಹೋಗಿದ್ದಾನೆ ಅಂತ ಹೇಳ್ತಿದ್ದಾರೆ. ಪುಷ್ಪರಾಜ್ ಶೆಟ್ಟಿ ಜೊತೆಗೆ ದಾಮೋದರ ದುಂಡೋಲೆ, ಸುದ್ದಿ ನ್ಯೂಸ್, ಬೆಳ್ತಂಗಡಿ.